ನಮಸ್ಕಾರ ಮಾತೆರೆಗ್ಲ ಇನಿ ಫ್ರೈಡೇ ನಮ್ಮನ್ನ ಈ ಸಲದ ವೀಕೆಂಡ್ ಅಂತೂ ಫುಲ್ ರೆಸ್ಟ್ ದಯಪಂಡು ಒಂಜಿ 3 months ಆಂಡ ಅಂದ ಎಂಕ್ಲೆಗ್ ಥರ್ಸ್ಡೇಲ ಫ್ರೈಡೇಲ ಫ್ರೀ ತಿಕ್ಕಂದೆ ಅಂಚ ಕೋಡೆಲ ಏನಿಲ್ಲ ಮಸ್ತ್ ರೆಸ್ಟ್ ಮಲ್ತಿ ಅಂಚನೆ ಬೊಕ್ಕ ಪೂರ ಇಲ್ಲಿ ಪೂರ ಅಡಿಮೇಲೆ ಆದಿತ್ತನ ಪೂರ ಫಿಕ್ಸ್ ಮಲ್ತೀನಿ ಒಂದಂತೆ ರೆಸ್ಟ್ ಎಲ್ಲ ಮಲ್ತೀನಿ ಅದೇ ಅಂಚೆತ್ತೆ ಏನೋ ಕ್ಲಾಸ್ ಅಂಚೆತ್ತೆ ಬಯ್ಯ ನಮ್ಮ ರೆಡಿ ಆದ ಅಣ್ಣನ ಇಲ್ಲಡೆ ಪೋಂದುಲ್ಲ ಅಣ್ಣನ ಇಲ್ಲ ಮೂಲೆ ಒಂಜಿ ಮೂಜಿ ಬಿಲ್ಡಿಂಗ್ ಆದ ಅಣ್ಣನ ಇಲ್ಲ ಅವು ತೋಜರೆ ಅಲ್ಪ ಬಿಲ್ಡಿಂಗ್ ಉಂಡತೆ ಎಂಚ ತೋಜು ನೀರೆ ಆಯ್ ರೂಮ್ ದ ವಿಂಡೋ ತೂಪಿನಿ ಅಬ್ಬಕ್ಕೆ ಎಂಚ ತೋಜು ನೀರೆಗ್ ಅಂಚ ತೋಜ ಎಂಕಲ್ನ ಒಂಜಿ ಮೂಜಿಲಿ ರಡ್ಡ್ ಬಿಲ್ಡಿಂಗ್ ಬುಡ್ದು ಅಕ್ಲ್ನ ಬಿಲ್ಡಿಂಗ್ ಫ್ಲಾಟ್ ಅಂಚ ಐತ ಪಿದಾಡ್ದು ಪೋಂದುಲ್ಲ ದಾಯಪಂಡ ಅಣ್ಣನ ಇನಿ ಬರ್ಡೇ ಅಣ್ಣನಲ್ಲ ಬರ್ಡೇ ಸಾಯಿನಲ್ಲ ಬರ್ಡೇ ಎಂಕಲ್ನ ಏರ್ನ ಬರ್ಡೇ ಇತ್ತಂದಲ್ಲ ಸಾಯಿನ ಬರ್ಡೇ ಅದೇ ಶ್ರೀಕ ಏನಾಗೈತಿತ್ತಲ್ ಶ್ರೀಕ ಮನ್ಪುನೇರ್ನ ಬರ್ಡೇ ಶ್ರೀಕ ಬರ್ಡೇ ಕೇಕ್ ಗೆತ್ತಿತ್ತಲ್ಲಿಗೆ ಅಂಚ ನಮ್ಮೈತೆ ಅಣ್ಣನ ಇಲ್ಲ ಪೋಂದುಲ್ಲ ಯಾನ್ ಮಟನ್ ಕಜಿಪ್ ಮಲ್ದೆ ಬೊಕ್ಕ ಪಾಂಪ್ಲೆಟ್ ಫ್ರೈ ಬೊಕ್ಕ ನಂಗೆ ಫ್ರೈ ಮಲ್ತೆ ಅಂಚ ಅವೆಲ್ಲ ಪತಂ ಪೋಂದುಲ್ಲ ದಯಪಂಡ ಗೀತು ಅವ್ಲು ವೆಜ್ ಪ್ರತಿ ಫ್ರೈಡೇ ಏನ ಫಾಸ್ಟಿಂಗ್ ಮನ್ಪೇರು ಅಂಚ ಆರ್ ವೆಜ್ ಅಂಚ ನಮ್ಮ ನಾನ್ ವೆಜ್ ಕೊನ ಒಂದುಲ್ಲ ಅರೆಗ್ ವೆಜ್ ಆರ್ಡ್ರ್ ಮಲ್ದ ಅಂಚ ಆರ್ಲದ ಅದನ್ನ ಪುಲಾವ್ ಪಾಯಸ ಪೂರ ಮಲ್ದೇರು ಜಾಸ್ತಿ ಮಲ್ಪೊಡ್ಸಿ ಪಂತ ದಯಪಂಡ ಅರೆಗಿನಿ ಆಫೀಸ್ಲ ಎತ್ತಂಡು ಪ್ಲಸ್ ಬಾಲೆಲ್ಲ ಬಂಗ ಹಾಕೊಂಡು ಒಂದು ಅಂಚ ನಮ್ಮ ಸಿಂಪಲ್ ಒಂಜಿ ಸೆಲೆಬ್ರೇಷನ್ ನಮ್ಮನೆ ಫ್ಯಾಮಿಲಿ ಸಾಯಿ ಒಂಜಿ ಮಧ್ಯಾಹ್ನ ಸುರು ಮಂದಿ ಪೋಯಿ ಎಂದು ದಯಪಂಡ ಅಣ್ಣ ಬನ್ನಾಗಲ ಲೇಟ್ ಈತು ನಾ ಎಂತು ವರ್ಕ್ ಫ್ರಮ್ ಹೋಮ್ ಅಂಚ ಆರ್ಲ ಬಿಸಿ ಉಪ್ಪೇರು ಅಂಚ ಬೊಕ್ಕೈತೆ ಬೈ ಎಪಿದಾಡ್ ಒಂದುಲ್ಲ ಬೈ ಆಂಡ್ 7 ಗಂಟೆ ಆಂಡ್ ಸಾಯಿನ ಉಪ್ಪದ್ರ ಸ್ಟಾರ್ಟ್ ಉಂಡು ವಿನೀತ್ ದೀಪದಿ ಒಂದುಲ್ಲ ಎಂಚ ಪಿರ ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ಇನಿ ಥರ್ಸ್ಡೇ ನಮಕ್ ಮಾತೆರೆಗ್ಲ ರಜೆ ಇತ್ತಂಡ ಪಬ್ಲಿಕ್ ಹಾಲಿಡೇ ಇನ್ನಿ ಅಂಚೆತ್ತೆ ಬಯ್ಯ ನಗ ಪಂಡೊಂಜಿ 4 ಗಂಟೆ ಅಂಡ್ ನಮ್ಮ ಒಡೆ ಬತ್ತೀನಿಂದು ಐಕ್ಯ ಬತ್ತ ಒಂಚೂರು ಥಿಂಗ್ಸ್ ಇತ್ತಂಗೆ ತೊಂಡ್ರೆ ಸಾಯಿಗ ಲಂಚ್ ಬಾಕ್ಸ್ ಬೊಕ್ಕ ಇಲ್ಲಗ ಒಂದು ಗ್ಲಾಸ್ ಜಾರ್ಸ್ ಪೂರ ಅವಡು ಅಂಚ ಅವೆನ್ಗೆ ತೊನುಗ ಅಂತ ಬೊಕ್ಕ ಅಂಚೆನ ಇಂಕಲ್ನ ಸಾಯಿಗ ಪ್ಲೇ ಮಲ್ಪೆರೊಂಡಿಗೆ ಅಂಚ ಮುಲ್ತಾಯಿ ಬೊಕ್ಕ ಆಯನ್ ಪ್ಲೇ ಮಲ್ಪೆರ್ಲೆ ತಂಪೋಡು ಅಂಚನೆ ಬೊಕ್ಕ ಆಯನ ಸ್ಕೂಲ್ದ ಇಲ್ಲಿಯ ಶಾಪಿಂಗ್ ಉಂಡು ಅವು ಪೂರ ಮಲ್ತು ಫಿನಿಶ್ ಮಲ್ಪುಗ ಪಂಡದ ದಯಪಂಡ ಎಲ್ಲೆಲ್ಲ ಬಿಸಿ ಇಲ್ಲ ಅಂಚ ಪೂಜೆ ಅಂಚ ಪೊಯ್ ಬತ್ತ ರೀಚ್ ಆಯ ಆಲ್ರೆಡಿ ರೀಚ್ ಆಯ ಪಾರ್ಕಿಂಗ್ ಇಡಲ್ಲ ಜಂಪ್ ಉಂಡಾಯಿತು ಏನ ಬೋಡಿರ ಈಗ ಆಗ ಜಂಪಿಂಗ್ ಜಾಕ್ ಬೋರ್ಡ್ಗೆ ಸಾಯೇ ಆರ್ನ ಒಂಚೆ ಓಕೆ ಪೋಯ್ ಇರಾಗ ಶಾಪಿಂಗ್ ಲಾ ಅವಡತೆ ಎಂದು ಲೂಲು ಅತಿಂದು ಐಕ್ಯ ಇರಾಗ ಲೂಲು ಒಂಜೆ ಗೊತ್ತಿಪ್ಪನೆ
ಒಂದೊಂದು ತವಾಗೆ ತೊಂಡ ಸ್ಟೇನ್ಲೆಸ್ ಸ್ಟೀಲ್. ಇಂಕ ನೋಡತ್ತು ಸಾಕಂಡು ಸಾಯಿಮಮ್ಮ ಟಯರ್ಡ್. ಏನಾ ಸ್ಟೋರೇಜ್ ಬ್ಲಾಕ್ ಶೋಕುಂಡು ಏತ ಈಗ 1.750 ಏನಕ್ಕೆ ಸ್ಟ್ಯಾಂಡ್ಗ ಕ್ಲಾಕ್ಗ ಶೆಲ್ಫ್ ಕ್ಲಾಕ್ ಆಯ್ತವಲ್ಲ ಸ್ಟೋರೇಜ್. ರೇನ್ಬೋ ತುಲೆ ಏನಯ್ಯ ಇಲ್ಲೋ ಎಂಕ್ಲೆಗ್ ಬೋರ್ಡ ಏನ ಪೂರ ತಿಕ್ಕಿಜಿ. ಎಂಕಲ್ನ ಶಾಪಿಂಗ್ ಆಂಡ್ ಮುಲ್ಪ ಐಕಿಯದ ಪಿದಾಯಿ ಫುಡ್ ಕೋರ್ಟ್ ಉಂಡು. ಎಂಕಲ್ನ ಮಿಸ್ಟರ್ಗೆ ಐಸ್ ಕ್ರೀಮ್ ಬೋರ್ಡ್ಗೆ ಏನ ಬೋರ್ಡು ಉಂಡು. ಎನ್ನ ಫ್ರೋಝನ್ ಯೋಗರ್ಟ್ ಅಕಲ್ನ ಚಾಕ್ಲೇಟ್ ಐಸ್ ಕ್ರೀಮ್ ವಿನೀತನ ನಾನೆಲ್ಲ ಬೈದಚ್ಚಿ. ಯಮ್ಮಿ ಮಮ್ಮನ ಫೇವ್ರೆಟ್. ಎಂಕಲ್ ಐಕ್ಯಡ್ ಶಾಪಿಂಗ್ ಆದಿತ್ತೆ ಲೂಲು ಬತ್ತ ಸಾಯಿಗ ಪ್ಲೇ ಮಲ್ಪರ ಉಂಡಿಗೆ ನಾನು ಅಂಚಿಂಚಿ ತಿರುಗೋದ ಆಡ್ಲ ಶಾಪಿಂಗ್ ಮಲ್ಪರ ತಿಕ್ಕೋಣ ಏನಾ ಆನು ನೀನು ಇದ್ರೆ ಅಂಡ್ ಕಿನ್ನಿ ಆಯ್ತು ಏನಂಡು ಅವು ಐಸ್ ಕ್ರೀಮ್ ದೈರೆ ಪಾಡ್ದಿನತೆ. ಶಾಪಿಂಗ್ ಮತ್ತು ಅದು ಇಲ್ಲಕ್ಕೆ ಬತ್ತ ಎಂಕಲ್ ಐಕ್ಯ ಹೋದು ಅಲ್ತರದ್ದು ನಮ್ಮ ಇಲ್ಲದಲ್ಪ ನೆಲ್ಲೂಲು ಉಂಡು ಅಡೆ ಬತ್ತ ಅಡೆಪಂಡ ಸಾಯಿಗ್ ಅಲ್ಪ ಪ್ಲೇ ಮಲ್ಪನ್ಪಂಡ ಇಷ್ಟ ಅಲ್ಪ ಪ್ಲೇ ಏರಿಯಾ ಉಂಡು ಮಸ್ತ್ ಶೋಕ್ ಉಂಡು ಅಂಚ ಆಯ್ನ ಅಲ್ಪ ಪ್ಲೇ ಮಲ್ಪದು ಒಂತೆ ಎಂಕಲ್ ಒಂಚೂರು ಅಂಚಿಂಚಿ ಶಾಪಿಂಗ್ ಮಲ್ತದ್ದು ಬತ್ತ ಅಲ್ಪಲ ಅಂಚೆತ್ತೆ ಐಕ್ಯ ತಂದಿನ ಥಿಂಗ್ಸ್ ಎಂತ ಓಪನ್ ಮನ್ಪನ್ನುಂಡು ಅಂಚೆ ನಿಖಿಲ್ನಲ್ಲಿ ಶೇರ್ ಮಲ್ಪಲ ಅಂತ. ಫಸ್ಟ್ ಐಟಮ್ ಇದು ಏನ ತವಾ ಹೆವಿ ಡ್ಯೂಟಿ ಶೋಕುಂಡು. ಆ್ಯಕ್ಚುಲಿ ಎಂಗೆ ಊರುಡ್ದು ಕನವಡು ಉಂಡು ಈ ಸಲ ತೂಡು ನಾನು ನೆಕ್ಸ್ಟ್ ವೆಕೇಶನ್ ಫೋನ್ ಕನವಡು ದಯಪಂಡ ಎಡ್ಡೆ ತಿಕ್ಕೊಡು ಮಸ್ತ್ ಒಂದುಲ ಮಸ್ತ್ ಎಡ್ಡೆ ಉಂಡು ಹೆವಿ ಡ್ಯೂಟಿ ಮತ್ತು ಎಕ್ಸ್ಪೆನ್ಸಿವ್ ಇಲ್ಲ ಬಟ್ ಓಕೆ ನಮಗೆ ಹೆಲ್ತ್ ಈಸ್ ವೆಲ್ತ್ ಅಂಚಾಗೆ ತೊನ್ನಿ ಇಂದೊಂಜಿ ಒಕ್ಕ ಒಂದೊಂಜಿ ಕಿನ್ಯ ಗ್ಲಾಸಸ್ ಶೋಕೊಂಡಿಲ್ಲ. ಹೋತಿತ್ತ ಎತ್ತೆ ತಿರ್ತಬಹುದು ಕಟ್ಟಾತು ಇಲ್ಲ ಬತ್ತದ ಎಂದು ಶಾರ್ಟ್ ಏನ ಚಾಯ್ ಶಾರ್ಟ್ ಲಾಪುಂಡು ಅಂಚನೆ ಏನ ಮಾಡ್ರಿ ನಮ್ಮ ಟಕಿಲ್ಲ ಶಾರ್ಟ್ ಅದಕ್ಲ ಒಂದು ಬೇಸಿಕ್ ನೀಡ್
ವಾಶ್ರೂಮ್ ದ ಹ್ಯಾಂಗರ್ ಬೋರ್ಡ್ ಇಟ್ಕೊಂಡು ಹ್ಯಾಂಗರ್ 12 ಪೀಸ್ ಒಂದು ಗ್ಲಾಸ್ ಜಾರ್ ಇಂಕ ನೇಡ್ದಲ್ಲ ಮಲ್ಲ ಬೋಡಿತ್ತಡ ಒಂದು ಮಸಾಲ ಪಾಡ್ರೆ ಓಕೆ ಇಂಕ ನೇಡ್ದಲ್ಲ ಮಲ್ಲ ಬೋಡಿತ್ತು ಇಂಕ ತಿಕ್ಕಿಜ್ಜಿ ಐಕೆ ಪೋತೀನಿ ಆ್ಯಕ್ಚುಲಿ ಆ್ಯಂಡ್ ಮೇನ್ ಇಂಕ ಮಸ್ತ್ ಅವು ಪಂಡ 24 ಸೆಟ್ ಬರ್ಪುಂಡು ಅವು ಬೋಡಿತ್ತನೆ ಇಂಕ ನಮ್ಮನೆಲ್ಲ ಇತ್ತಂಡು ಮಸ್ತ್ ಸಮಯ ಅಡುಗೆ ಒಂದು ಅವು ಪೂರ ಒಂಜೊಂಜಿ ಕಟ್ಟ ಅದ್ಕೊಂಡು ಸೊ ನಾನು ತಿಕ್ಕೊಂಡಿದ್ದೆ ನೇಟು ಇಂತ ಅಡ್ಜಸ್ಟ್ ಮಾಡ್ಕೊಳ್ಳಿ ನೆಕ್ಸ್ಟ್ ದ ಟಿಶ್ಯೂ ರೋಲ್ ದೀಪುನ ಕಿಚನ್ದ ಪಂಡ ಕಿಚನ್ ಟವಲ್ ದೀಪಿನ ನಮ್ಮ ದೇವೇರ್ನ ಏನ ಫ್ಲವರ್ ಪೂರ ಇತ್ತು ಅಂಚ ಕಟ್ ಮಲ್ಪುನ ದೇವೇರ್ನ ಬೇಳೆದ ಅದೇ ಪಂಡ ಅಲ್ತ ಸೀಸರ್ನ ಮುರಣಿಯನ್ನ ಯೂಸ್ ಮಾಡಿದೆ ಅಂಚ ಬೇತೆ ಕಂತೀನಿ ಸಾಯಿಗೆ ಲಂಚ್ ಬಾಕ್ಸ್ಲ ಉಂಟು ಸೋಪ್ ಉಂಟು ಅದೇ ಪಂಡ ಇಂಕ ಸ್ಟೀಲ್ದ ಬೋರ್ಡ್ ಇತ್ತಂಡ ಒಂದು ಐಕ್ಯದತ್ತ ಆ್ಯಕ್ಚುಲಿ ಒಂದು ನಾನು ಲೂಲುಡಿಗೆ ತೊನ್ನೆ ಐಕ್ಯ ತಿಕ್ಕಿದ್ದೆ ದಯಪಂಡ ಆಗ ನನ್ನ ಆಂಡ ನೆಕ್ಸ್ಟ್ ವೀಕ್ ಸ್ಕೂಲ್ ಸ್ಟಾರ್ಟ್ ಏನ ಪಂಪಿನಿ ಏನಂಡಲ್ಲ ಹಾಟ್ ಪಂಡ ಪಾಸ್ತಾ ಫ್ರೈಡ್ ರೈಸ್ ಅಂಚದ ದಂಡಲ್ಲ ಮಂತು ಕೊರ್ಪಿನಂಡ ఒక ಬೇತೆ ಸ್ಯಾಂಡ್ವಿಚ್ ಎಂದು ಮಂತು ಕೊರ್ಪಿನಂಡ ಆಡ ಬೇತೆ ಉಂಡು ಅಂಡ ರೆಗ್ಯುಲರ್ ಸ್ನ್ಯಾಕ್ ಪಡ್ರೆ ಬೇತೆ ಉಂಡು ಅದು ಹಾಟ್ ಹಾಕೊಂಡು ಒಂದು ಡಬ್ಬ ಒಂದು ಸ್ಯಾಂಡ್ವಿಚ್ ಬ್ಯಾಗ್ ಒಂದು ನಮ್ಮ ಸಾಲ್ಟ್ ಆ್ಯಂಡ್ ಪೆಪ್ಪರ್ ಪಾಡ್ನ ಗ್ಲಾಸ್ ವೈನ್ ಗ್ಲಾಸ್ಲ ಕೆಲವಿತ್ತು ನಮ್ಮನಿಲ್ಲಡ ಪೂರ ಕಟ್ಟು ಮಲ್ಪು ಪಾಡ್ದೆ ಕಟ್ಟು ಮಲ್ಪುನ ಏನ ಪನ್ಪಿನಿ ಸ್ಪೆಷಲಿಸ್ಟ್ ಯಾನೆ ಎನ್ನ ಕೈಟ್ ಓಲ್ ಒರಿಯುಜ್ಜಿ ಇನ್ನೊಂದು ಟೀ ಪಾಟ್ ಪಂಡ ವಿತ್ ಸ್ಟೈನರ್ ಲೈಡ್ ಗ್ರೀನ್ ಟೀ ಅತ್ತಂಡ ನಮ್ಮ ಏನ ಪನ್ಪಿನಿ ಏನಂಡಲ್ಲ ಕ್ಯೂಮಿನ್ ಸೀಡ್ ಅಂಚೆ ಪೂರ ಪಾಡ್ದಿಪ್ಪುನಾಂಡ ಮಿಂಟ್ ಲೀವ್ಸ್ ಏನಲ್ಲ ಪಂಡ ಏನಲ್ಲ ಪಾಡ್ದಿದ್ದು ಇಜ್ಜನ ಪಿರ ಸ್ಟೈನ್ ಮಲ್ಪೊಡದ ಒಂದು ಸ್ಟೈನ್ ಮಲ್ಪೊಡ ಒಂದಿಜ್ಜಿ ಇವನ್ ಓವರ್ ನೈಟ್ ಕಾಳು ಪೂರ ಪಾಡ್ದಿದ್ದು ಏರ್ ಪರ್ಪೆರ್ ಹಾಕ್ಲಿಲ್ಲ ಶೋಕಿಂದ ದಾಯಪಂಡ ನಡು ಪಾಡ್ದಿದ್ದು ನೀರು ಪಾಡ್ದಿದ್ದ ಅಂಡ ಅನ್ನದನಿ ಸೀದಾ ನೀರು ಪಾಡ ಅಂಚ ಒಂದುಲ್ಲ ಏನ ವೈನ್ ಗ್ಲಾಸ್ ಒಂದು ಇಂಕ ಆಫೀಸ್ ಕೊನಾರ ಕೆಲವು ಸಲ ಬ್ರೇಕ್ಫಾಸ್ಟ್ಗೆ ಜ್ಯೂಸ್ ಅದ ದಂಡಲ್ಲ ಇತ್ತನ ಕೊನಪ್ಪ ಇಚ್ಚಂಡ ಕೆಲವು ಸಲ ಫ್ರಿಜ್ ಇಟ್ಲ ಮಂತು ತೀರ ಹಾಕೊಂಡು ದಂಡಲ್ಲ ಇತ್ತಂಡ ಅಂಚ ಒಂದೊಂದು ಇಂಚಿನ ಉಂಡು ರಡ್ಡು ಮುಚ್ಚಿ ಸೊ ಕಮ್ಮಿ ಹಾಕೊಂಡ ಈಗ ಇನ್ನೊಂಜಿಗೆ ತೊನ್ನಿ ಅಂಚೆನೆ ಒಂದೊಂಜಿ ಬಾಕ್ಸ್ ಲಗೆ ತೊಂಡೆ ಲಾಸ್ಟ್ ಕೌಂಟರ್ ಸ್ವಲ್ಪ ಬಂದಾಗೆ ಇತ್ತಂಡ ಒಂದು ದಾದೆಕ್ ಪಂಡ ಎಂಕಲ್ನ ಸಾಯಿನ ಕ್ರೇಯಾನ್ಸ್ ಪೇಂಟ್ ಕಲರ್ ಪೆನ್ಸಿಲ್ ಪೂರ ಅಲ್ಪ ಮುಲ್ಪ ಇಡೀ ಇಲ್ಲಡುಂಡು ಇವನ್ ಆಗ ಅವು ಎಲ್ಲೆಲ್ಲೇ ಬಾಕ್ಸ್ ಉಂಡು ನಮ್ಮ ಏನ ಪನ್ಪಿನಿ ಸ್ಟಡಿ ಟೇಬಲ್ ದ ಮಿತ್ತ ದೀಪದ ಅವು ಪೂರ ಬಾಕ್ಸ್ ಉಂಡು ಅವು ಯೂಸೇಜ್ ಎಂಕಲ ಇಲ್ಲಡ ಎಂಕಲ್ನ ಸಾಯಿ ಇಡೀ ಇಲ್ಲ ಮತ್ಪಾಡು ಸೊ ಐ ಕಿಂಚಿನ ಬಾಕ್ಸ್ ಮಲ್ತದ ಒಂಜಿ ಪ್ಲೇಸ್ ಇಡ್ದಿಂದ ఆయన పడ ఆయన టాయ్ రూమ్ ఉండింద ఆయకంత దైకే పాడ్వే సో అంచ ಅವಂಡಲ್ಲ ಅಂಚಂಡಲ್ಲ ಪಾಡ್ದವು ಏನ ಶೋಕು ನೀಟ್ ದುಪ್ಪಡಂದ ಅಂಚ ಅಂಚ ಒಪ್ಪಂಜಿ ಯಾರೀಗ ಒಂದು ಫೇಬರ್ ಕ್ಯಾಸ್ಟಲ್ ದಕ್ಕಲ್ನ ಫಸ್ಟ್ ಏನ ಟಾಯೋ ಸಾಯಿನ ಚಿಕ್ಕ ಒಂಜಿ ಟಾಯ್ ಕೊರಿಯರ್ ಸಾಯಿನ ಪಪ್ಪ ಒಂಜಿ ಟಾಯ್ ಕೊರಿಯರ್ ಅಂಚ ಇನ್ನಿತ ವೀಡಿಯೋ ಇದ್ದೆ ಎಲ್ಲೆದ ವೀಡಿಯೋ ಇತ್ತದ ಎಲ್ಲೆಲ್ಲ ರಜೆ ಉಂಟು ನಮಕ್ ಎಲ್ಲೆಲ್ಲ ಪ್ಲಾನ್ ಉಂಡು ಎಂಕಲ್ನ ಲೇಡೀಸ್ ಗೆಟ್ ಟುಗೆದರ್ಲುಂಡು ಅಂಚೆನೆ ಬೊಕ್ಕ ಬಯ್ಯ ಕನ್ನಡ ಸಂಘದ ಇವೆಂಟ್ಲು ಉಂಟು ಅಂಚ ಐಕ್ಲ ಪೋರ್ ಉಂಟು ಅಂಚ ತಿಕ್ಕಗ ಬೈ ಬೈ ಗುಡ್ ನೈಟ್ ನನ್ನ ಮನಸ್ಸು ಮನ್ಪುಂಡು ಚೆಪ್ಪುನು ಫುಡ್ ಆರ್ಡರ್ ಮಲ್ದಪ್ಪಿದ್ದ ಹಿಡ್ದು ಮನಸ್ಸು